ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 14/2/24. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಗಳೆ ಅಂತರ್ಮುಖಿಯಲ್ಲಿ ತಮ್ಮ ಕಲ್ಯಾಣದ ಚಿಂತನೆಯನ್ನು ಮಲ್ಪುಲೆ. ತಿರ್ಗಣಗ ಪೋ ತಿರ್ಗೆರ ಪೋನಗಲ ಏಕಾಂತೊಡು ವಿಚಾರ ಸಾಗರ ಮಂಥನ ಮಲ್ಪುಲೆ. ಎಂಕುಲು ಸದಾ ಹರ್ಷಿತಾದುಲ್ಲೇನೆ ಬಂದು ಸ್ವಯಮನು ಕೇನೊಲ್ಲೆ. ಪ್ರಶ್ನೆ: ದಯಾರು ದಯ ಬಾಬನ ಜೋಕುಲು ತಮ್ಮ ಮಿತ್ತು ವಾ ದಯ ತೋಜಿಪವುಡು? ಉತ್ತರ: ಎನ್ನ ಜೋಕುಲು ಮುಲ್ಲುರ್ದು ಪೂವಾವಡು ಪಂದು ಬಾಬಗ ದಯೆ ಬರ್ಪುಂಡು. ಬಾಬಾ ಜೋಕುಲೆನ್ ಪೂವಾದು ಮಲ್ಪೆರೆ ಏತೊಂಜಿ ಶ್ರಮ ಮಲ್ತೊಂದುಲ್ಲೆರ್. ಐದವರ ಜೋಕುಲೆಗ್ಲ ಸಹ ತಮ್ಮ ಮಿತ್ತು ದಯೆ ಬರಡು. ಎಂಕುಲು ಬಾಬನ್ ಲೆತ್ತ ಹೇ ಪತಿತ ಪಾವನ ಬಲೆ ಪೂವಾದು ಮಲ್ಪುಲೆ ಇತ್ಯಾರು ಬೈದೇರು ಪನ್ನಗ ಎಂಕುಲು ಪೂವಾ ಪೂಜ ದಯಗ್ ದಯ ಬತ್ತಂಡ ಆತ್ಮಾಭಿಮಾನಿಯಾಲೆ ಬಾಬಾ ಎಂಚಿನ ತೆರಿಪವರು ಐನ್ ಧಾರಣೆ ಮಲ್ತೊನ್ಲೆ. ಓಂ ಶಾಂತಿ. ಬೇರು ಅಪ್ಪ ಶಿಕ್ಷಕ ಸದ್ಗುರುಳಾದುಲ್ಲೇರು ಪಂದು ಜೋಕುಲೆ ಗೊತ್ತುಂಡು. ಬಾಬಾ ಜೋಕುಲೆನ್ ಕೇನುವೆರು ನಿಕುಲು ಇಡೆಗ್ ಬನ್ನಗ ಈ ಲಕ್ಷ್ಮೀನಾರಾಯಣರ್ನ ಅಂಚನೆ ಏನಿದ ಚಿತ್ರನ್ ತೂತರ ಏಪ ರಡ್ಡೆನ್ಲ ತೂವನಗ ಗುರಿ ತ ಜೊತೆಗ್ ಪೂರ್ಣ ಚಕ್ರ ಬುದ್ಧಿಡ್ ಬರ್ಪುನು. ಎಂಕುಲು ದೇವತೆ ಆದ್ ಐರ್ದ್ ಬೊಕ್ಕ ಈ ರೀತಿ ಏನಿನ್ ಜತ್ತೊಂದು ಬೈದ. ಈ ಜ್ಞಾನ ನಿಕುಲು ಜೋಕುಲೆಗ್ ಮಾತ್ರ ತಿಕ್ಕುಂಡು. ನಿಕುಲು ವಿದ್ಯಾರ್ಥಿ ಆದುಲ್ಲರ್. ನಿಕುಲ್ನ ಎದುರುಡು ಗುರಿ ಉದ್ದೇಶ ಉಂತುದುಂಡು. ಇಂದುವೆ ಎಂಕಲ್ನ ಗುರಿ ಪಂದು ಏರೆ ಬತ್ತಂಡಲ ತೆರಿಪಲೆ. ಈ ವಿದ್ಯೆರ್ದು ಈ ದೇವಿ ದೇವತೆ ಆವೊಂದುಲ್ಲ. ಕುಡ 84 ಜನ್ಮದ ಏನನ್ನು ಜತ್ತು ಜೈದ ಕುಡ ಪುನರಾವರ್ತನೆ ಆಪುಂಡು. ಮಸ್ತ್ ಸಹಜವಾಯಿನ ಜ್ಞಾನವಾದುಂಡು. ಆಂಡಲ ಸಹ ಓದೊಂದು ಓದೊಂದು ದಾಯೆಗ್ ಫೈಲ್ ಆಪರು. ಆ ಶಾರೀರಿಕ ವಿದ್ಯೆರ್ದುಲ ಈ ಈಶ್ವರ್ಯ ವಿದ್ಯೆ ಸಂಪೂರ್ಣ ಸಹಜವಾದುಂಡು. ಗುರಿತ ಚಿತ್ರ ಬೊಕ್ಕ 84 ಜನ್ಮದ ಚಕ್ರ ನಿಕಲ್ನ ಎದುರುಡು ಉಂತುದುಂಡು. ಈ ರಡ್ಡು ಚಿತ್ರೊಲ ಭೇಟಿ ಮಲ್ಪುನ ಕೊಠಡಿಡ್ಲ ಪಂಡ ಅಕುಲು ಮೀಟ್ ಮಲ್ಪುನ ಅತ್ತಂಡ ಅಕುಲು ತಿಕ್ಕುನಂಚಿನ ಕೋಣೆಡ್ಲ ಉಪ್ಪೊಡು. ಸರ್ವಿಸ್ ಮಲ್ಪೆರೆ ಮಾತ ಸಾಮಗ್ರಿಲು ಉಪ್ಪೊಡು. ಮಾತ ಜ್ಞಾನಲ ಇಂದೆಟೇ ಉಂಡು. ಈ ಪುರುಷಾರ್ಥಲ ಸಹ ಇತ್ತೆ ಎಂಕುಲು ಮಲ್ಪುವ ಸತೋ ಪ್ರಧಾನ ಯಾರೆ ಮಸ್ತ್ ಪ್ರಯತ್ನ ಮಲ್ಪೊಡು. ಇಂದೆಟ್ ಅಂತರ್ಮುಖಿಯಾದ ವಿಚಾರ ಸಾಗರ ಮಂಥನ ಮಲ್ಪೊಡು. ತಿರುಗೇರೆ ಪೋನಗಲ ಸಹ ಬುದ್ಧಿಡ್ ಇಂದುವೇ ಉಪ್ಪೊಡು. ಬಾಬಾಗ ತೆರಿದು ಇಂದು ಅಂತೂ ನಂಬರ್ ವಾರಾದುಂಡು. ಕೆಲವರು ಎಡ್ಡೆ ತೆರಿಯೊಣುವೆರು ನಮ್ಮ ತಮ್ಮ ಕಲ್ಯಾಣಗಾದ ಖಂಡಿತ ಪುರುಷಾರ್ಥ ಮಲ್ಪೆರು. ಬೇರೆ ಎಡ್ಡೆ ಮೊಕಲು ಎಡ್ಡೆ ಓದುವೆರು ಪಂದು ಪ್ರತಿಯೊರಿ ವಿದ್ಯಾರ್ಥಿಗಳ ಸಹ ಗೊತ್ತಾಪುಂಡು. ಸ್ವಯಂ ಓದಂದಿತ್ತಂಡ ನಿಕಲೆಗ್ ನಷ್ಟ ಆದುಪ್ಪುಂಡು. ಸ್ವಯಂನ ಯೋಗ್ಯ ಮಲ್ತೊನೊಡು. ಬೇಹದ್ದುದ ಬಾಬಾಗ್ಲ ಸಹ ವಿದ್ಯಾರ್ಥಿ ಆದುಲ್ಲರು. ಈ ಬ್ರಹ್ಮಲ ಸಹ ಓದುವೆರು. ಈ ಲಕ್ಷ್ಮೀನಾರಾಯಣ ಪನ್ಪುನವು ಪದವಿ ಆದುಂಡು. ಬೊಕ ಏನಿ 84 ಜನ್ಮದ ಚಕ್ರದಾದುಂಡು. ಇಂದು ಸುರುತ ಜನ್ಮ, ಇಂದು ಕಡೆತ ಜನ್ಮ. ನಿಕುಲು ದೇವತೆ ಆದುಲ್ಲರು. ಉಲೈಡ್ ಬರ್ಪುಲೆಕನೆ ಬತ್ತಿಲೆಕನೆ ದುಂಬು ಗುರಿ ಅಂಚನೆ ಏನಿದ ಚಿತ್ರದ ಬಗ್ಗೆ ತೆರಿಪಲೆ. ಪ್ರತಿನಿತ್ಯ ಬತ್ತದ ಇಂದ ತಮ್ಮ ಎದುರುಡು ಕುಲ್ಲುಲೆ. ಅಪಗ ಸ್ಮೃತಿ ಬರ್ಪುಂಡು. ಬೇಹದ್ದುದ ಬಾಬಾ ಎಂಕ್ಲೆಗ್ ಓದವನುಲ್ಲೇರು ಪನ್ಪುನವು ನಿಕಲ್ನ ಬುದ್ಧಿಡುಂಡು. ಪೂರ್ಣ ಚಕ್ರದ ಜ್ಞಾನ ನಿಕಲ್ನ ಬುದ್ಧಿಡ್ ಜಿಂಜಿದುಂಡು. ಆಯ್ನೆಡ್ದವರ ಏತ್ ಹರ್ಷಿತ ಆದುಪ್ಪೊಡು. ನಿಕ್ಲಿನ ಕೇನೊನೊಡು ಎಂಕಲ್ನ ಅಂಚಿನ ಸ್ಥಿತಿ ದಾಯೆಗ್ ಉಪ್ಪುಜಿ. ಹರ್ಷಿತ ಆದುಪ್ಪುನೆಟ್ ಅಡಚಣೆಯರ ಕಾರಣದಾದ. ಏರು ಚಿತ್ರನು ಮಲ್ಪೆರೋ ಅಕಲ್ನ ಬುದ್ಧಿಡ್ಲ ಸಹ ಉಪ್ಪುಂಡು. ಇನ್ನು ಎಂಕಲ್ನ ಭವಿಷ್ಯ ಪದವಿಯಾದುಂಡು. ಇನ್ನು ಎಂಕಲ್ನ ಗುರಿಯಾದುಂಡು. ಅಂಚನೆ ಇಂದು 84 ಚಕ್ರವಾದುಂಡು. ಸಹಜ ರಾಜಯೋಗ ಪನ್ಪುನ ಗಾಯನ ಉಂಡು. ಐನೆ ಬಾಬಾ ಪ್ರತಿನಿತ್ಯ ತೆರಿಪಾಂದುಪ್ಪೇರು. ನಿಕುಲು ಬೇಹದ್ದುದ ಬಾಬನ ಜೋಕ್ಲಾದುಲ್ಲರ ಐರ್ದವರ ಸ್ವರ್ಗದ ಆಸ್ತಿನ ಖಂಡಿತ ಪಡೆಯುಡು. ಅಂಚನೆ ಪೂರ್ಣ ಚಕ್ರದ ರಹಸ್ಯವನ್ನು ತೆರಿಪದೇರು. ಐನದವರ ಐನು ನೆನಪು ಮಲ್ಪೊಡು. ನಡವಳಿಕೆ ಮಸ್ತ್ ಎಡ್ಡೆ ಉಪ್ಪೊಡು. ನಡತೊಂದು ತಿರುಗೊಂದು ಕೆಲಸ ಕಾರ್ಯ ಮಲ್ತೊಂದು ಬುದ್ಧಿಡ್ ಇಂದುವೇ ಉಪ್ಪಡು. ಎಂಕುಲು ಬಾಬನ ಕೈತಲ್ ಓದೆರ ಬೈದ. ಈ ಜ್ಞಾನನೆ ನಿಕುಲು ಜೊತೆಟ್ ದೆತೊಂದು ಪೋಡು. ವಿದ್ಯೆಯಂತೂ ಸಹಜವಾದುಂಡು. ಆಂಡ ಒಂಜಿ ವೇಳೆ ಪೂರ್ಣ ಎಡ್ಡೆ ಓದಿಜಿ ಪಂದಿತ್ತಂಡ ಶಿಕ್ಷಕರಿಗೆ ಖಂಡಿತ ಯೋಚನೆ ಆಪುಂಡು. ಒಂಜಿ ವೇಳೆ ಕ್ಲಾಸ್ಡ್ ಮಸ್ತ್ ಜೋಕುಲ್ನ ಮಂದ ಬುದ್ಧಿಯಾದಿತ್ತಂಡ ಎನ್ನ ಪುದರ್ ಹಾಳಾಪುಂಡು. ಬಹುಮಾನ ತಿಕ್ಕುಜಿ. ಸರ್ಕಾರಲ ಎಂಚಿನಲ ಕೊರ್ಪುಜಿ. ಇಂದು ಸಹ ಶಾಲೆ ಶಾಲೆತ್ತೆ. ಇಂದೆಟ್ ಬಹುಮಾನ ಇಂಚಿನ ದ ಪಾತೆರೆಜ್ಜಿ. ಆಂಡಲ ಸಹ ಪುರುಷಾರ್ಥವಂತೂ ಮಲ್ಪೊಡಾಪುಂಡತ್ತೆ. ನಡವಳಿಕೆಯನ್ನು ಸುಧಾರಣೆ ಮಲ್ತೊನ್ಲೆ. ದೈವಿ ಗುಣಕುಲೆನ್ ಧಾರಣೆ ಮಲ್ತೊನ್ಲೆ. ಎಡ್ಡೆ ಗುಣಕುಲು ಉಪ್ಪೊಡು. ಬಾಬಾ ಅಂತೂ ತಮ್ಮ ಕಲ್ಯಾಣಗಾದು ಬೈದೇರು. ಆಂಡ ಬಾಬನ ಶ್ರೀಮತದಲಕ ನಡಪೆರೆ ಆಪುಜಿ. ಶ್ರೀಮತ ಪನ್ಪುಂಡು ಇಡೆಗ್ ಪೋದು ಬತ್ತರಡ ಪೋಪುನೆ ಇಜ್ಜಿ. ಮುಲ್ಪ ಚಲಿ ಅಲ್ಪ ಬೆಚ್ಚ ಅತನ ದೊಂಬು ಪಂದು ಪನ್ಪೆರು. ಏರು ಎಂಕ್ಲೆಗ್ ಪನ್ಪೆರು ಪನೊಂದುಲ್ಲೆರು. ಬಾಬನ ಬಗ್ಗೆ ತೆರಿಯುನನೆ ಇಜ್ಜಿ. ಮಲ್ಲ ರಾಜರ್ನ ಬಗ್ಗೆ ಮಾತೆರ್ಗ್ಲೇ ತೊಂಜಿ ಪೋಡಿಗೆ ಉಪ್ಪುಂಡು. ಮಲ್ಲ ಅಧಿಕಾರ ಉಪ್ಪುಂಡು. ಮುಲ್ಪಂತು ಬಾಬಾ ಪನ್ಪೆರು ಯಾನ್ ಬಡವರ್ನ ಬಂಧುವಾದುಲ್ಲೆ. ಯಾನ್ ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯನು ಏರ್ಲ ತೆರಿಯೊಂದಿಜೆರು. ಏತೊಂಜಿ ಮನುಷ್ಯರುಲ್ಲೆರು. ಎಂಚೆಂಚಿನ ಪಾತೆರನು ಪಾತೆರುವೆರು. ಎಂಚೆಂಚಿನ ಪಾತೆರುವೆರು. ಭಗವಂತೆ ಎಂಚಿನ ವಸ್ತುವಾದುಲ್ಲೆರು ಪನ್ಪುನಲ್ಲ ಸಹ ತೆರಿಯೊಂದಿಜೆರು. ಆಶ್ಚರ್ಯ ಅತ್ತಂಡತ್ತೆ. ಬಾಬಾ ತೆರಿಪವರು ಶರೀರಡು ಬತ್ತದು ತನ್ನ ಅಂಚನೆ ರಚನೆದ ಆದಿ ಮಧ್ಯ ಅಂತ್ಯದ ರಹಸ್ಯ ತೆರಿಪವೆ. 84 ಈ ಏನಿ ಏತು ಸ್ಪಷ್ಟವಾದುಂಡು. ಬಾಬಾ ತೆರಿಪವರು ಯಾನು ನಿಕ್ಲೇನು ಈ ರೀತಿ ಮಲ್ತದೆ ಕುಡ ಮಲ್ತೊಂದುಲ್ಲೆ. ನಿಕುಲು ಬಂಗಾರದ ಸಮಾನ ಬುದ್ಧಿದಕುಲಾದಿತ್ತಾರೆ ಕುಡ ನಿಕ್ಲೇನು ಕಲ್ಲು ಬುದ್ಧಿದಕುಲಾದ ಏರು ಮಲ್ತೇರು. ಅರ್ಧ ಕಲ್ಪ ರಾವಣ ರಾಜ್ಯಡು ನಿಕುಲು ಬೂರಂದೇ ಬೈದರು. ಇತ್ತೆ ನಿಕುಲು ತಮೋ ಪ್ರಧಾನ ಇರ್ದು ಖಂಡಿತ ಸತೋ ಪ್ರಧಾನ ಅವಡೆ ಆಪುಂಡು. ಬಾಬಾ ಸತ್ಯ ಪಂದು ನಿಕುಲ ವಿವೇಕ ಪನ್ಪುಂಡು. ಆರು ಖಂಡಿತ ಸತ್ಯನೇ ಪನ್ಪೇರು. ಈ ಬ್ರಹ್ಮಲ ಸಹ ಓದುವೆರು ನಿಕುಲು ಓದುವರು. ಯಾಲ ಸಹ ವಿದ್ಯಾರ್ಥಿ ಅದುಲ್ಲೆ ಪಂದು ಮೇರು ಪನ್ಪೇರು. ವಿದ್ಯೆಡು ಗಮನ ಕೊರ್ಪೆ. ಸಂಪೂರ್ಣ ಕರ್ಮಾತೀತ ಸ್ಥಿತಿ ಅಂತೂ ನಲ್ಲ ಆತಿಜಿ. ಇಂಚಿನ ಶ್ರೇಷ್ಠ ಪದವಿಯನ್ನು ವಿದ್ಯೆದ ಮಿತ್ತು ಗಮನ ಕೊರಂದಿನಕುಲು ಏರ್ಪೇರು ಮಾತೆಲ್ಲ ಪನ್ಪೇರು. ಅಂಚಿನ ಪದವಿನ ಖಂಡಿತ ಪಡೆಯೋಡು. ಬಾಬಾಗ ಜೋಕುಲು ಪಂದಿತ್ತಂಡ ಖಂಡಿತ ಜೋಕುಲಾವಡು. ಬಾಕಿ ವಿದ್ಯೆಡೆ ಏರುನವು ಜಪ್ಪುನವು ಆ ಒಂದೇ ಉಪ್ಪುಡು. ಇತ್ತೆ ನಿಕುಲೆಗ್ ಜ್ಞಾನದ ಸಾರ ತಿಕ್ಕದುಂಡು. ಸುರುಟು ಪರತ್ ಜ್ಞಾನನೆ ಇತ್ತನ್ನು ನಿಧಾನ ನಿಧಾನವಾದ ನಿಕುಲು ಅರ್ಥ ಮಲ್ತೊಂದು ಬೈದರು. ಜ್ಞಾನ ಅಂತೂ ಖಂಡಿತ ಇತ್ತೇನೆ ಎಂಕ್ಲೆಗ್ ತಿಕ್ಕುಂಡು ಪನ್ಪುನ ಸಹ ಎಂಕ್ಲೆಗ್ ಗೊತ್ತುಂಡು. ಬಾಬಾ ತೆರಿಪೇರು ಜೋಕುಲೆ ನಿಕುಲೆಗ್ ಇನಿ ಯಾನು ಗುಪ್ತವೈನ ಪಾತೆರನು ಪನ್ಪೆ. ಏರ್ಲ ಸಹ ಜೀವನ್ಮುಕ್ತಿನ ಪಡೆಯರೆ ಸಾಧ್ಯ ಇಜ್ಜಿ, ಪೂರ್ಣ ಜ್ಞಾನವನ್ನು ಪಡೆಯರೆ ಸಾಧ್ಯ ಇಜ್ಜಿ. ಸುರುಕು ಈ ಏನಿದ ಚಿತ್ರಜ್ಜಂಡು ಎಂಕುಲು ಈ ರೀತಿ ಜನ್ಮ ಪಡೆಯೊಂದು ಬರ್ಪ ಪನ್ಪುನ ಇತ್ತೆ ತೀರಿಂಡು. ಎಂಕುಲೆ ಸುದರ್ಶನ ಚಕ್ರಧಾರಿಲು ಬಾಬಾ ಎಂಕುಲ್ನ ಪೂರ್ಣ ಚಕ್ರದ ರಹಸ್ಯವನ್ನು ತೆರಿಪಾಂದುಲ್ಲೇರು. ನಿಕುಲ್ನ ಧರ್ಮ ಮಸ್ತ್ ಸುಖ ಕೊರ್ಪುಂಡು. ಬಾಬಾನೆ ಬತ್ತದು ನಿಕ್ಲೇನು ಸ್ವರ್ಗದ ಮಾಲೀಕಾದ ಮಲ್ಪೇರು. ಬೇಟೆಕ್ಲನ ಸುಖದ ಸಮಯ ಇತ್ತೆ ಬೈದುಂಡು. ಇತ್ತೆ ಇತ್ತೆ ಮೃತ್ಯು ಎದುರುಡು ಉಂತುದುಂಡು. ಈ ವಿಮಾನ ವಿದ್ಯುತ್ ಇಂದು ಮಾತಲ ಸುರುಕಿಜ್ಜಂಡು. ಅಕ್ಲೆಗಿತ್ತೆ ಇಂದು ಸ್ವರ್ಗದ ಲೆಕ್ಕ ಉಂಡು. ಏತು ಮಲ್ಲ ಮಲ್ಲ ಮಹಲ್ನು ಮಲ್ತುದೇರು. ಇತ್ತೆ ಎಂಕ್ಲೆಗ್ ಸುಖ ಉಂಡು ಪಂದು ತೆರಿಯೊಂದೇರು. ಲಂಡನ್ಗ್ ಏತು ಬೇಗ ಮುಟ್ಟುದು ಬಿಡ್ಪೇರು. ಯಾವು ಇಂದು ಎಂಕ್ಲೆಗ್ ಸ್ವರ್ಗ ಪಂದು ತೆರಿವೇರು. ಇತ್ತೆ ಅಕ್ಲೆಗ್ ಎರಾಂಡಲ ತೆರಿಪೋಡು ಸ್ವರ್ಗ ಪಂಡ ಸತ್ಯಯುಗಕ್ಕೂ ಪನೋಡಾಪುಂಡು. ಕಲಿಯುಗಕ್ಕೂ ಸ್ವರ್ಗ ಪನ್ಪೇರು ತಾನೆ. ನರಕೊಡು ಶರೀರ ಬುಡು ಎಡ್ಡ ಪುನರ್ಜನ್ಮ ನರಕೊಡೆ ಪಡೆಪೇರು. ಸುರುಕು ನಿಕುಲ್ಲ ಸಹ ಈ ಪಾತ್ರವನ್ನು ತೆರಿಯೊಂದಿಜ್ಜಂಡು. ಇತ್ತೆ ಗೊತ್ತಾದುಂಡು ರಾವಣ ರಾಜ್ಯ ಪತ್ತೆ ಪಂಡಿತ್ತಂಡ ಎಂಕುಲು ಬೂರ್ವ ಐದು ಬೊಕ್ಕ ಮಾತ ವಿಕಾರಗಳು ಬರ್ಪುಂಡು. ಇತ್ತೆ ನಿಕುಲೆಗ್ ಪೂರ್ಣ ಜ್ಞಾನ ತಿಕ್ಕುದುಂಡು. ಐದವರ ನಿಕುಲ್ನ ನಡವಳಿಕೆ ಪೂರ್ಣ ರಾಯಲಾದುಪ್ಪೊಡು. ಇತ್ತೆ ನಿಕುಲು ಸತ್ಯಯುಗರ್ದುಲ ಹೆಚ್ಚ ಅಮೂಲ್ಯವಾದುಲ್ಲರು. ಬಾಬಾ ಏರು ಜ್ಞಾನ ಸಾಗರಾದುಲ್ಲೇರು. ಆ ಪೂರ್ಣ ಜ್ಞಾನವನ್ನು ಇತ್ತೆ ಕೊರ್ಪೇರು. ಬೇತೆ ವಾ ಮನುಷ್ಯರು ಭಕ್ತಿ ಅಂಚೆನೆ ಜ್ಞಾನವನ್ನು ಪೂರ್ಣವಾದ ಅರ್ಥ ಮಲ್ತೊನುಜೆರು. ರಡ್ಡೆಲ್ಲ ಸೇರ್ಸದು ಬಿಡ್ತೇರು. ಅಕುಲು ತೆರಿಯೊಂದೇರು ಶಾಸ್ತ್ರವನ್ನು ಓದು ನಾವು ಜ್ಞಾನವಾದುಂಡು ಬೊಕ್ಕ ಪೂಜೆ ಮಲ್ಪು ನಾವು ಭಕ್ತಿಯಾದುಂಡು ಪಂದು ತೆರಿಯೊಂದೇರು. ಇತ್ತೆ ಬಾಬಾ ಪೂವಾದು ಮಲ್ಪೆರೆ ಏತೊಂಜಿ ಪ್ರಯತ್ನ ಮಲ್ಪೇರು. ಜೋಕುಲೆಗ್ಲ ಸಹ ದಯ ಬರೋಡು. ಪತಿತೆರನ್ನು ಪಾವನ ಮಲ್ಪೆರೆ ಬಲೆ ಪೂವಾದು ಮಲ್ಪಲೆ ಪಂದು ಎಂಕುಲು ಬಾಬನ್ ಲೈದ. ಇತ್ತೆ ಬಾಬಾ ಬೈದೇರು ಆಯ್ನಿಡ್ದವರ ತಮ್ಮ ಮಿತ್ತಲ ಸಹ ದಯ ತೊಜ್ಪೋಡಾಪುಂಡು. ಎಂಕುಲು ಎಂಚಿನ ಪೂವಾಯರೆ ಸಾಧ್ಯ ಇಚ್ಚಿದಾನೆ ಪಂಡ ಅಂಚಿನ ಪೂವಾಯರೆ ಸಾಧ್ಯ ಇಚ್ಚಿದಾನೆ. ಇಡೆ ಮುಟ್ಟಲ ಎಂಕುಲು ಬಾಬನ ಹೃದಯದ ಸಿಂಹಾಸನೋಡು ದಯಗ್ ಏರ್ದಿಜ ಗಮನ ಕೊರ್ತಿಜ. ಬಾಬಾ ಏ ತೊಂಜಿ ದಯ ಹೃದಯ ಆದುಲ್ಲೇರು. ಬಾಬನ ಪತಿತ ಜಗತ್ತುಡು ಬತ್ತದು ಪಾವನ ಮಲ್ಪಲೆ ಪಂದಲೇ ಇದ್ದಾರೆ. ಎಂಚ ಬಾಬಾಗ ದಯ ಬರಪುಂಡು ಅಂಚೆನೆ ಜೋಕ್ಲೆಗ್ಲ ದಯ ಬರೋಡು. ಇಜ್ಜಿ ಪಂಡಿತ್ತಂಡ ಸದ್ಗುರುನ ನಿಂದಕರು ಪದವಿನ ಪಡೆಯರು ಸಾಧ್ಯ ಇಜ್ಜಿ. ಇನ್ನು ಏರಿಗ್ಲ ಸ್ವಪ್ನೋಡ್ಲ ಬೈದಿಜಿ. ಸದ್ಗುರು ಏರು ಮನುಷ್ಯರು ಆ ಗುರುಕುಳು ಬಂದು ತೆರಿಯುಣರು. ಶಾಪ ಕೊರ್ರೆ ಬಲ್ಲಿ ಅಕೃಪೆ ಆವಂದೆತ್ತಂಡ ಯಾವು ಜೋಕುಲ ಜನ್ಮ ಗುರುವಿನ ಕೃಪೆರದ ಆಂಡು ಬಂದು ತೆರಿವೆರು. ಇಂದು ಅಲ್ಪಕಾಲದ ಸುಖದ ಪಾತೆರ ಆಡ್ದುಂಡು. ಬಾಬಾ ತೆರಿಪವರು ಜೋಕುಲೆ ತಮ್ಮ ಮಿತ್ತು ದಯ ತೋಜ್ಪಲೆ. ಆತ್ಮಾಭಿಮಾನಿ ಅನಗ ಧಾರಣೆ ಲಾಪುಂಡು. ಮಾತೆಲ್ಲ ಆತ್ಮನೆ ಮಲ್ಪುಂಡು. ಯಾನ್ಲ ಸಹ ಆತ್ಮಗೂ ಓದವೆ. ಸ್ವಯಂನ ಆತ್ಮ ಪಂದು ಪಕ್ಕ ಮಲ್ತೊನ್ಲೆ. ಬೊಕ್ಕ ಬಾಬನು ನೆನಪು ಮಲ್ಪುಲೆ. ಬಾಬನು ನೆನಪು ಮಲ್ಪಂದೆತ್ತಂಡ ವಿಕರ್ಮ ಎಂಚ ವಿನಾಶ ಆಪುಂಡು. ಹೇ ಭಗವಂತ ದಯ ತೋಜ್ಪಲೆ ಪಂದು ಭಕ್ತಿ ಮಾರ್ಗೋಡ್ಲ ಸಹ ನೆನಪು ಮಲ್ಪಿರು. ಬಾಬಾ ಮುಕ್ತಿದಾತ ಮಾರ್ಗದರ್ಶಕಲ ಆದುಲ್ಲೇರು. ಇಂದು ಆರ್ನ ಗುಪ್ತ ಮಹಿಮೆಯಾದುಂಡು. ಬಾಬಾ ಬತ್ತದ ಭಕ್ತಿ ಮಾರ್ಗೋಡ್ಲ ಎಂಕು ನಿಕುಲು ನೆನಪು ಮಲ್ತೊಂದುತ್ತರು ಪಂದು ಪನ್ಪೆರು. ಯಾನು ಎನ್ನ ಸಮಯಡೆ ಬರ್ಪೆ. ಇಚ್ಛೆ ಮಲ್ಪುನ ಮಾತ ಬರ್ಪುಜಿ ಪಂಡ ಇಚ್ಛೆ ಅನಗ ಮಾತ ಬರ್ಪುಜಿ. ಡ್ರಾಮಡು ಏಪ ನಿಶ್ಚಿತ ಆದುಪ್ಪುಂಡು ಅಪಗನೆ ಬರ್ಪೆ. ಬಾಕಿ ಅಂಚಿನ ಯೋಚನೆಲು ಏಪಲ ಸಹ ಬರ್ಪುಜಿ. ಆ ಬಾಬಾ ನಿಕ್ಲೆಗ್ ಓದೊಂದುಲ್ಲೇರು. ಬೇರು ಬ್ರಹ್ಮ ಸಹ ಅರೆರ್ದು ಓದುವೆರು. ಅರೆ ಆರಂತು ಏಪಲ ತಪ್ಪು ಮಲ್ಪುಜೆರು. ಏರೆಗ್ಲ ತೊಂದರೆಯನ್ನು ಕೊರ್ಪುಜೆರು. ಬಾಕಿ ಮಾತೆಲ್ಲ ನಂಬರ್ ವರ್ ಶಿಕ್ಷಕ ಆದುಲ್ಲೇರು. ಅಕುಲು ಆರು ಸತ್ಯ ಬಾಬಾ ನಿಕ್ಲ ಸತ್ಯವನ್ನು ತೆರಿಪವೇರು. ನಿಕ್ಲೆಗ್ ಸತ್ಯವನ್ನು ತೆರಿಪವೇರು. ಸತ್ಯವಂತ ಜೋಕುಲ ಸಹ ಸತ್ಯವಂತೆರು ಆಯಿರ್ದು ಬೊಕ್ಕ ಅಸತ್ಯ ಜೋಕುಲಾಪುನ ಕಾರಣ ಅರ್ಧಕಲ್ಪ ಅಸತ್ಯವಂತರಾದುಲ್ಲೆರು. ಸತ್ಯ ಬಾಬನೆ ಮರೆತು ಪೋಪೆರು. ಸುರುಸುರುಕು ತೆರಿಪಲೆ ಇಂದು ಸತ್ಯಯುಗಿ ಜಗತ್ತೋ ಅತ್ತು ಪರತ್ ಜಗತ್ತೋ. ಅಪಗ ಮೊಕುಲು ಮಸ್ತ್ ಎಡ್ಡೆ ಪ್ರಶ್ನೆ ಕೇನುವೆರು ಪಂದ್ ಮನುಷ್ಯರಿಗೆ ಅರ್ಥ ಆವಡ್. ಇಂದು ಸಮಯಡ್ ಮಾತೆರ್ಡಲ ಐನ್ ವಿಕಾರದ ಪ್ರವೇಶವಾದುಂಡು. ಅಲ್ಪ ಐನ್ ವಿಕಾರಲು ಉಪ್ಪುಜಿ. ಇಂದು ತೆರಿಯುನಂಚಿನ ಮಸ್ತ್ ಸಹಜವಾಯಿನ ಪಾತೆರ ಆದುಂಡು. ಆಂಡ ಏರ್ ಸ್ವಯಂ ಅರ್ಥ ಮಲ್ತೊನುಜೆರೋ ಅಕುಲು ಪ್ರದರ್ಶನಡ್ ಎಂಚಿನ ತೆರಿಪಾವೆರ್. ಸರ್ವಿಸ್ ಗ್ ಬದಲಾದ್ ಡಿಸ್ಸರ್ವಿಸ್ ಮಲ್ತೊಂದು ಬರ್ಪೆರ್. ಪಿದಾಯಿಡ್ ಪೋದು ಸರ್ವಿಸ್ ಮಲ್ಪುನವು ಚಿಕ್ಕಮ್ಮನ ಇಲ್ಲದಲೆಕತ್ತ್. ಮಸ್ತ್ ತಿಳುವಳಿಕೆ ಬೋಡು. ಬಾಬಾ ಪ್ರತಿಯೊರಿಯನ ನಡವಳಿಕೆರ್ದ್ ತೆರಿಯೊನುವೆರ್. ಬಾಬಾ ಅಂತೂ ಬಾಬಾನೇ ಆದುಲ್ಲೆರ್. ಕುಡ ಬಾಬಾಲ ಪನ್ಪೆರ್ ಇಂದು ಸಹ ಡ್ರಾಮಾಡ್ ಇತ್ತ್ಂಡ್ ಏರೇ ಬತ್ತೆರ್ಡಲ ಬ್ರಹ್ಮಕುಮಾರಿಯೆರ್ ತೆರಿಪಾವುನವು ಸರಿ. ಏರೇ ಬ್ರಹ್ಮಕುಮಾರಿ ಈಶ್ವರೀಯ ವಿಶ್ವವಿದ್ಯಾಲಯವಾದುಂಡು. ಬ್ರಹ್ಮಕುಮಾರಿಯೆರ್ನ ಪುದರ್ ಪ್ರಸಿದ್ಧ ಆವೊಡು. ಈ ಸಮಯಡ್ ಮಾತೆರ್ಲ ಪಂಚ ವಿಕಾರಡ್ ತಿಕ್ಕುದು ಬುಡ್ದೆರ್. ಅಕ್ಲೆಗ್ ಪೋದು ತೆರಿಪಾವುನ ಏತ್ ಕಷ್ಟವಾದುಂಡು. ಅಕ್ಲೆಗ್ ಎಂಚಿನಲ ಅರ್ಥ ಆದುಪ್ಪುಜಿ. ಜ್ಞಾನ ಎಡ್ಡೆ ಆದುಂಡು ಈತಂತ್ ಪನ್ಪೆರ್. ಸ್ವಯಂ ಅರ್ಥ ಮಲ್ತೊನುವೆರ್. ಯಜ್ಞಡ್ ವಿಘ್ನ ಬರ್ಪುಂಡು ಪಂದ್ ಇತ್ತ್ಂಡ ಐರ್ದ್ ಬೊಕ್ಕ ಯುಕ್ತಿನ್ ರಚನೆ ಮಲ್ಪೊಡಾಪುಂಡು. ಪೊಲೀಸ್ ದ ಕಾವಲ್ನ್ ದೀಲೆ. ಚಿತ್ರದ ವಿಮೆ ಮಲ್ಪುಲೆ. ಇಂದು ಯಜ್ಞವಾದುಂಡು. ಇಂದೆಟ್ ಖಂಡಿತ ವಿಘ್ನಲು ಬರ್ಪುಂಡು. ಪೂರ್ಣ ಪರತ್ ಜಗತ್ತ್ ಇಂದೆಟ್ ಸ್ವಾಹ ಆವೊಡು. ಇಜ್ಜಿ ಪಂದ್ ಇತ್ತ್ಂಡ ಯಜ್ಞ ಪನ್ಪುನ ಪುದರ್ ದಾಯೆಗ್ ಬತ್ತ್ಂಡ್. ಯಜ್ಞಡ್ ಸ್ವಾಹ ಆವೊಡು. ಇಂದೆತ ಪುದರ್ ರುದ್ರಜ್ಞಾನ ಯಜ್ಞ ಪಂಡ್ದ್ ಆದುಂಡು. ಜ್ಞಾನಗ್ ವಿದ್ಯೆರ್ದ್ ಪನೊಡಾಪುಂಡು. ಇಂದು ಪಾಠಶಾಲೆಲ ಅಂದ್ ಯಜ್ಞಲ ಸಹ ಆದುಂಡು. ನಿಕುಲು ಪಾಠಶಾಲೆಡ್ ಓದುದು ದೇವತೆ ಆಪರ್. ಐರ್ದ್ ಬೊಕ್ಕ ಯಜ್ಞಡ್ ಸ್ವಾಹ ಆಪುಂಡು. ಏರ್ ಪ್ರತಿನಿತ್ಯ ಅಭ್ಯಾಸ ಮಲ್ತೊಂದು ಉಪ್ಪುವೆರೋ ಅಕುಲೇ ತೆರಿಪಾಯೆರೆ ಸಾಧ್ಯ. ಒಂಜಿ ವೇಳೆ ಅಭ್ಯಾಸ ಇಜ್ಜಂದೆ ಇತ್ತ್ಂಡ ಅಕುಲು ಎಂಚಿನ ಪಾತೆರುವೆರ್. ಜಗತ್ತ್ ದ ಮನುಷ್ಯೆರೆಗ್ ಇತ್ತೆನೆ ಸ್ವರ್ಗವಾದುಂಡು. ಅಲ್ಪ ಕಾಲೊಗಾದುಂಡು. ನಿಕಲೆಗಾದ್ ಸ್ವರ್ಗ ಅರ್ಧ ಕಲ್ಪಗಾದ್ ಉಪ್ಪುಂಡು. ಇಂದು ಸಹ ಡ್ರಾಮಾ ಮಲ್ತ್ದ್ಂಡ್. ವಿಚಾರ ಮಲ್ತೆರ್ಡ ಮಸ್ತ್ ಆಶ್ಚರ್ಯ ಆದುಪ್ಪುಂಡು. ಈ ರಾವಣ ರಾಜ್ಯ ಸಮಾಪ್ತಿಯಾದ್ ರಾಮರಾಜ್ಯ ಸ್ಥಾಪನೆ ಆಪುಂಡು. ಇಂದೆಟ್ ಲಡಾಯಿ ಇಂಚಿನ ಒವ್ವೇ ಪಾತೆರ ಇಜ್ಜಿ. ಈ ಏನಿಜೆ ಚಿತ್ರೊನು ತೂಲೆ ಮಸ್ತ್ ಆಶ್ಚರ್ಯ ಮಲ್ಪುವೆರ್. ಬಾಬಾ ಎಂಚೆಂಚಿನ ತೆರಿಪಾವೆರೋ ಈ ಬ್ರಹ್ಮರ ಸಹ ಬಾಬಾರ್ದೆ ಕಲ್ತ್ದೆರ್. ಐನೇ ತೆರಿಪಾವೆರ್. ಜೋಕುಲ ಸಹ ತೆರಿಪಾವೆರ್. ಏರ್ ಮಸ್ತ್ ಜನತ ಕಲ್ಯಾಣ ಮಲ್ಪುವೆರೋ ಅಕ್ಲೆಗ್ ಖಂಡಿತ ಫಲ ಜಾಸ್ತಿ ತಿಕ್ಕುಂಡು. ವಿದ್ಯಾವಂತೆರ್ನ ಎದುರುಡು ಅವಿದ್ಯಾವಂತೆರ್ ತರೆ ಬಗ್ಗಾವೆರ್. ತಮ್ಮ ಕಲ್ಯಾಣನ್ ಮಲ್ತೊನ್ಲೆ ಪಂಡ್ದ್ ಬಾಬಾ ಪ್ರತಿನಿತ್ಯ ತೆರಿಪಾವೆರ್. ಈ ಚಿತ್ರೊನು ದುಂಬು ದೀವೊನ್ನೆರ್ದಾವರ ನಶೆ ಏರುಂಡು. ಐನೆರ್ದಾವರ ಬಾಬಾ ರೂಮ್ ಡ್ ಈ ಚಿತ್ರೊನು ದೀತೆರ್. ಗುರಿ ಏತ್ ಸಹಜವಾದುಂಡು. ಇಂದೆಟ್ ಗುಣಕುಲು ಮಸ್ತ್ ಎಡ್ಡೆ ಆದುಪ್ಪೊಡು. ಹೃದಯ ಶುದ್ಧ ಆದುಪ್ಪುಂಡು. ಪ್ರಭು ಖುಷಿ ಆಪೆರ್. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಸದಾ ಸ್ಮೃತಿಯಿಂದ ದೀವಣೋಡಾಪುಂಡು. ಯಾನ್ ಬೇಹದ್ದುದ ಬಾಬಗ ವಿದ್ಯಾರ್ಥಿಯಾದುಲ್ಲೆ. ಭಗವಂತ ಎಂಕ್ಲೆಗ್ ಓದಾವೊಂದುಲ್ಲೆರ್. ಆಯ್ನೆರ್ದವರ ಎಡ್ಡೆ ಓದುದು ಬಾಬನ ಪುದರ್ನು ಪ್ರಸಿದ್ಧ ಮಲ್ಪೊಡು. ತಮ್ಮ ನಡವಳಿಕೆನ್ ಮಸ್ತ್ ಎಡ್ಡೆ ದೀವೊನೊಡು. ಬಾಬನ ಸಮಾನ ದಯಾ ಹೃದಯಾದ್ ಮುಳ್ಳುರ್ದು ಪೂವಾವೊಡು. ಬೇತೆಕ್ಲೆನ್ ಪೂವಾದ್ ಮಲ್ಪೊಡು. ಅಂತರ್ಮುಖಿಯಾದ್ ತಮ್ಮ ಅಂಚೆನೆ ಬೇತೆಕ್ಲೆನ ಕಲ್ಯಾಣ ಚಿಂತನೆ ಮಲ್ಪೊಡು. ವರದಾನ ಹಲ್ಚಲ್ ಉಪ್ಪುನಗ ಬೇಜಾರಾಪುನ ಬದಲು ವಿಶಾಲ ಹೃದಯ ದೀಪುನಂಚಿನ ಸಾಹಸವಾನ್ ಭವ. ಏಪಲ ಸಹ ಒವ್ವೇ ಶಾರೀರಿಕ ಕಾಯಿಲೆ ಇಪ್ಪಡ್, ಮನಸ್ಸುದ ಬಿರುಗಾಳಿ ಇಪ್ಪಡ್, ಕಾಸುದ ಅತ್ತಂಡ ಪ್ರವೃತ್ತಿಡ್ ಹಲ್ಚಲ್ ಉಪ್ಪಡ್, ಸೇವೆಡ್ ಹಲ್ಚಲ್ ಉಪ್ಪು, ಅಂಚಿನ ಹಲ್ಚಲ್ಡುಲ ಸಹ ಬೇಜಾರು ಆವೊಡ್ಚಿ. ವಿಶಾಲ ಹೃದಯಾದ್ ಏಪ ಲೆಕ್ಕಾಚಾರ ಬರ್ಪುಂಡು. ಐನೆರ್ದವರ ಬೇನೆ ಉಂಡಾಂಡ ಐನ್ ಯೋಚನೆ ಮಲ್ತದ್ ಬೇಜಾರು ಮಲ್ತೊನೊಚ್ಚಿ. ಐನೆ ಹೆಚ್ಚ ಮಲ್ಪೊಚ್ಚಿ. ಧೈರ್ಯವಂತಾಲೆ ಇಂಚ ಯೋಚನೆ ಮಲ್ಪೊಚ್ಚಿ. ಹಾಯ್ ಯಾನ್ ಮಲ್ಪಡು ಧೈರ್ಯ ಗೆಡೊಚ್ಚಿ. ಸಾಹಸವಂತಾಲೆ ಅಪಗ ಬಾಬನ ಸಹಾಯ ಸ್ವತಃವಾದ್ ತಿಕ್ಕೊಂದುಪ್ಪುಂಡು. ಸ್ಲೋಗನ್ ಬೇತೆಕಲ್ನ ಬಲಹೀನತೆಯನ್ನು ತೂಪುನ ಕಣ್ಣನ್ನು ಬಂದ್ ಮಲ್ಪುಲೆ. ಮನಸ್ಸನ್ನು ಅಂತರ್ಮುಖಿಯಾದ ಮಲ್ತೊನ್ಲೆ. ಅಚ್ಚಾ ಓಂ ಶಾಂತಿ.